ಹೇ ಗಾಯ್ಸ್ ಮಾತಿರ್ಲ ಗಂಡ ಹಿಡ್ದತ್ತಿನ ಹೊಸ ಒಂಜಿ ವ್ಲಾಗ್ ಸ್ವಾಗತ ಗಾಯ್ಸ್. ಸೊ ಗಾಯ್ಸ್ ಇತ್ತೆ ದೂರ ಪೋಂದಿಲ್ಲ ಕೊಂಡ ನಮ್ಮ ರೋಹಿತ ಜಮುಲ್ಯರದೆ ಆರ್ನೆಲ್ಲೆಡೆ ಪೋಂದಿಲ್ಲ. ಸೊ ಆರ್ನೊಂಜಿ ಪೆಟ್ಟುಲ್ಲಿ ನಮ್ಮ ಬನ್ನಿಲೇಕನಿ ಎಲ್ಲಪ್ಪೆಂದು ಆರು ಬುದರ್ದೀತೀನಿ ಏನು ಚೇಂಜ್ ಮಾಡ್ತದಿತ್ತೆ ಬೇತೆ ಬುದರ್ದೀತೀರಿ. ಸೊ ನಮ್ಮ ಎಲ್ಲಪ್ಪನ ಮತ್ತೊಂಜಿ ತೂಕ ಆರ್ನ ಪೆಟ್ಟೆನಿ ನಮ್ಮ ಕ್ಯೂಟ್ ಲ್ಯಾಬ್ದಾಗಿ ಒಂಜಿ ತೂಕ ಅಂಚನೆ ಸ್ವಲ್ಪ ಆರ್ನ ಊರು ಮತ್ತೊಂಜಿ ತೂಕ ಅಂಚನೈತೆ ಒಣಸಲ ರೆಡಿ ಆತನ ಬಂದಿರು ಒಂಜಿ ಗಟ್ಟಿ ಒಣಸು ಮಲ್ಪುಗ ಅಜಾಮ್ನ ಅಮ್ಮ ಭಾರಿ ಶೋಕ ಕಜಿಪು ಮಲ್ಪೇರು ಪಂಡ ಲಾಸ್ಟ್ ಟೈಮ್ ಆರು ಪಾರ್ಸೆಲ್ ದುಬೈ ಕಡಪುಡು ದುಪ್ಪನಾಗ ಯಾನಿಜ್ಜನೆ ನಾನು ಉರುಡಿತ್ತೆ ಅಂಚದು ಇಂಕ ತಿಕ್ಕದಿಜ್ಜಿ. ಸೊ ಇನಿ ತಿಂದ್ರೆ ಯೋಗ ತಿಕ್ಕೊಡು ಎಂಚೆತ್ತಿರಂಗೆ ಬಂಪೆ ತಿನ್ನದು ಬೊಕ ಅಂಚನೆ ಅಲ್ಪ ದಾದ ಮಾತ ನಮಕ್ ಆ್ಯಕ್ಟಿವಿಟೀಸ್ ಮಲ್ಪೇರ ಹಾಕೊಂಡು ಬೊಕ ನಮ್ಮ ಸೋನು ಉಲ್ಲಿ ಅಲ್ಪ ಎಲ್ಲ ಮುರಣಿದ ನೆಟ್ಟು ಬರ್ತಿತ್ತೆ ದಜವನಿ ಅಂಚನೆ ಓಕೆ. ಸೊ ಈ ವ್ಲಾಗ್ ಏನು ಫಸ್ಟ್ ಪಾಡ್ವೆ ಗೈಸ್, ನೆಕ್ಕು ದುಂಬು ನಮ್ಮ ಸೋನು ನಮ್ಮ ಎಂದಿದ ವ್ಲಾಗ್ ಇತ್ತು ನಾವು ಎಡಿಟ್ ಆತಜಿ ನಾನಲ್ಲ ಅವು ಪೊಕ್ಕ ಪಾಡ್ವೆ. ಓಕೆ ಸೊ ಲೆಟ್ಸ್ ಗೋ ಟು ದ ಅಜಾಮ್ ಆಫ್ ದ ಹೋಮ್ ಆಫ್ ದ ಇಂಡಿಯಾ ಯೋ ಬ್ಲೋ ಗೈಸ್. ನಮ್ಮ ನಿಮ್ಮ ಎಲ್ಲರ ಅಜಾಮನ್ನು ಇಲ್ಲಿ ನೋಡಿ, ಅಜಾಮ್ ಶಂಕರ ಹಲೋ ಇಂಚಿರ್ಬೇನಮ್ಮ ಇರ್ನವ್ರಿಗೂ ಅಂಚಿ ಇರ್ಲಾಗವರ್ಕು ಪೊಯ್ ಗೈಸ್ ಪೊಯ್ ವೆಲ್ಕಮ್ ಟು ಕಾಪು. Thank you bro. Kapu here we go. Ajam full body builder aatare. Body builder. Yes. Please fasten your seat belt. ಮಲ್ಲೆ ನಮ್ಮನೆ ನಂಗೆ ಅಜ್ಜರ ಅಂಗಡಿ. ಓ ಇಂದು ಸಬ್ಬಾಸ್ ಸೋನುಲ್ಲಿ ಸೋನು ಕಾಲೇಜ್ ಆದಿ ಅಂದು ಯಾಕೆ ಮಾಣಿಸಿ ರಜನಿ ಯಾನಿಲ್ಲ ಅಂದು ನೀವು ಗಿಡ್ತೀನಿ ನಾನು ಎಂಕಲ್ ದುಂಬದ ಗ್ರೌಂಡು ಎಂಕಲ್ ಸಚಿನ್ ಗೋಗೋಯ್ತು ನಟೆ ಮೂಲ ಒಂದು ಇಲ್ಲ ಪಕ್ಕ ಹತ್ತೀನಿ ದುಂಬದ ಮಾಲ ಗ್ರೌಂಡು ದಾಮೋಸ್ಟ್ ಶಟರ್ ಬಾಕ್ಸ್ ಫಿಲ್ಮ್ ಇಲ್ಲೊಂದಲೆ ಇತ್ತೆ ಇಲ್ಲ ಒಂದೊಂದಲೆ ಇಲ್ಲ ಒಂದೊಂದಂತೆ ಗೈಸ್ ಅವ್ರು ಶಟರ್ ಬಾಕ್ಸ್ ಸಚಿನ್ ನಿಪ್ಪನವರ ಅಲ್ಲೇ ಅಲ್ಪ ಇಲ್ಲ ವಿರಾಡು ಒಳ್ಳೆ ರಜೆ ಗೊತ್ತಿರಿ ಬಾಗಿರಲ್ಲೇನಾ ಶಟರ್ ಬಾಕ್ಸ್ ಬಾಗಿರ ಉಂಡಲ್ಲ ಒಲ್ಲ ಒಳ್ಳೆ ಇಲ್ಲ ರಿಪ್ಪೋಡು ಹೋದರ್ಕನ ಬೊಕ್ಕ ಹೋದರ್ಕನ ಪಾದರ್ಕ ಗೈಸ್ ಒನಸ್ ಟೈಮ್ ವಿತ್ ಅಜಾಮ್ನ ಚಾರ್ಲಿ ಅಂತೀನಿ ನಾನು ಬೊಕ್ಕ ತೋಜಾವೆ ಗೈಸ್. ಸುಕ್ಕ ಮಲ್ದಿರ ಆಂಟಿ ಊರ್ದ ಕೂರಿದ ನೆಕ್ಸ್ಟ್ ಲೆವೆಲ್ ಟೆಸ್ಟ್ ಅದು ಮೂಗ ಇದು ಮಂಗ ಅದೇ ಇಂದು ಇರು ಮಟನ್ ಅಜಮ್ಮ ಇಂದು ಆಂಟಿ ಹೋಗಿ ಬಾಳ್ಬೇಕು ಶುಗರ್ ಚಾರ್ಲಿ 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 ಬಾ ಬರೋಣ. ನಮ್ಮ ಚಾರ್ಲಿ ಅಂತ ಥರ ನಮ್ಮ ಅಜಾಮ್ನ ಎಲ್ಲಪ್ಪಿ ಚಾರ್ಲಿ కొంచెం వెళ్ళని మనిండు దేవుళ్ళు ముళ్ళని వెళ్ళే మనిండు ముళ్ళని మనిండు ಅಜಾಮನೆಗೆ ಎಂಚ ಕುದರ್ದಿತ್ತು ಎಲ್ಲಪ್ಪಿ ಇಂದು ಅಂಕಲ್ ತೂ ಎಂಚ ಅಂಕಲ್ ಸೋಪ್ ಲೈಕ್ ಸೊ ಇನ್ನು ಏನೈನೇ ಬನ್ನಿ ಚೂರು ಕೊಂಚು ಚೂರು ಒಂಜಿ 4-5 ತಿಂಗಳು ಚೂರು ಬಂಗಪ್ಪನ ಹಿಡ್ದು ಬುಕ್ಕ ಒಂಜಿ ನಮಕ್ ಇಲ್ಲದ ಮೆಂಬರ್ಲಿಕ್ಕೆ ನೆಟ್ಟ ಜಾಪನಿ ಎಂಚ ಬನ್ನಿ ಉಳ್ಳೆ ಎಂಚನೆ ಆಪುನು ನೆಕ್ಸ್ಟ್ ಟೈಮ್ ಬನ್ನಾಗ ಬನ್ನಿನಂತೆ ಮಲ್ಲೆ ಉಪ್ಪುನು ಅಂಚ ನೆಕ್ಸ್ಟ್ ಟೈಮ್ ಬೇರೆ ಗುರ್ತೋಪು ಜಾನ್ ಏತು ನಿಕ್ 2 months ಅನ್ನದು ಪಪ್ಪಿ 60 days ಆಲ್ಮೋಸ್ಟ್ ಕುಚುಳು ಬೊಕ್ಕ ಭಾರಿ ಫಸ್ಟ್ ಕ್ಲಾಸ್ದು ಒಂಜಿ ಒನಸ್ ಆಂಟಿಗೆ ಒಂಜಿ ಸ್ಪೆಷಲ್ ಥ್ಯಾಂಕ್ಸ್ ಬೊಕ್ಕ ಆಂಟಿ ನಕ್ಕಗಳ ಸ್ಪೆಷಲ್ ಥ್ಯಾಂಕ್ಸ್ ಅಂಕಲ್ ಮಸ್ತ್ ಮಲ್ಲ ಥ್ಯಾಂಕ್ಸ್ ಅಂಕಲ್ ಎಂಕ್ ಮಸ್ತ್ ಖುಷಿ ಅಣ್ಣ ಅಂಕಲ್ ಭಾರಿ ಏನಂದ್ರೆ ಮಗಲೆಗೆ ತಗೊಂಡಿರಿ ಭಾರಿ ಎಂಕ ಅವನಿಗೆ ಖುಷಿ ಅಣ್ಣ ಮಗನೇ ಅಂಕಲ್ ನೆಕ್ಸ್ಟ್ ಟೈಮ್ ಗೈಸ್ 100% ಶೋರ್ ನೆಕ್ಸ್ಟ್ ನಾನು ಊರು ಬಂದಾಗ ಫಸ್ಟಿಗೆ ಒಂಜಿ ನಮ್ಮೆಲ್ಲಗೆ ಬರ್ರೇನೆ ಉಂಡಿ 100% ಒಂದು ಬರ್ಬೋದು ಚಾರ್ಲಿ ಓಕೆ ಬನ್ನಿ
ಬಪ್ಪನ ಚಲ್ಲಿ ಅವಳು ಬನ್ನಿಯನ್ನು ಇಲ್ಲಿ ಬಪ್ಪನ ಬನ್ನಿ ಬನ್ನಿ ಆಯ್ ಮಬ್ಲೆ ಬಾಯ್ ಬನ್ನಿ ಆಯ್ ನಾ ಇದಕ್ಕೆ ಇನ್ನಿನ ಗೈಸ್ಬೇಕು ಆ್ಯಕ್ಚುಲಿ ಇಂಚ ಪತ್ರ ನೋಡಿ ಇಂಚ ಅದನ್ನು ಈ ಗಿಡಕ್ಕೆ ಲೋಡ್ ಪೂರ್ತಿ ಅರನ್ನು ಕ್ಲೀನ್ ಪತ್ತೊಂದರೆ ಹಾಪುದು ಇಂಚ ಪತ್ರ ನಮಗೆ ಇಂಚ ಕೊಂಡಟ ಮಲ್ಪುದು ಇಂಚ ಚೂರು ಮಲ್ಲೇನು ಹಿಡಿದು ಇಂಚ ಪತ್ತಾರೆ ಕುಚ್ಚುಳು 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 ನಾತಿಗೆ ಸ್ವತಂತ್ರವಾಗಿ ಹೋಗಿ ಸ್ವತಂತ್ರ ಜಾಗಿರಲ್ಲ ಬೋರ್ಡ್ ಆಗಿ ಅಯ್ಯೋ ಗೈಸ್ ನನ್ನ ಶಟರ್ ಬಾಕ್ಸ್ ನಮ್ಮ ಒಂಜಿ ಶಟರ್ ಬಾಕ್ಸ್ ನಾ ಇಲ್ಲದಡಿ ಪೋಯಿ ನಮ್ಮ ಸಚಿನನ್ನ ನಡಿ ಎಕಡೆ ವಿಲ್ಮಕ್ಕೆ ಎತ್ತಿರಲ್ಪ ಪಾತೇರಿಯ ಮಾತ್ರ ವ್ಲಾಗ್ ಮನ್ಪಿರಿ ಸರಿಯಾಗಿ ಮನಸ್ಸು ಒತ್ತುಜಿ ಆ ರೀತಿಯನ್ನು ಸಚಿನನ್ನ ಇಜ್ಜಂಡು ಸೊ ಇತ್ತೆ ನಮ್ಮ ಪಿರಂಜಿ ಅಜ ಮೇಪಲ ಅಲ್ಪ ಪನ್ಪುನ್ ಎಂಕ್ಲೆಲ್ಲ ಬರಿ ಮಾತ್ರ ನೇಪಲ ಮಿರ ಪನ ಇತ್ತೆ ಇರ್ಪ ಕಡೆ ಮಾತ್ರ ಹತ್ತು ಗೈಸ್ ಆರ್ನೆಲ್ಲದ ಬರೀಟೇ ಉಪ್ಪುನು ನಮ್ಮ ಶಟರ್ ಬಾಕ್ಸ್ನಲ್ಲಿ ಸೊ ನಮ್ಮೈತೆ ಅಡೆ ಬೈ ಓಕೆ 3 2 1 ಬ್ಲುಪ್ ಬಲ್ತಿ ನಂಚಿ ಲಕ್ಕಿ ಒಂದಾಯನಪ್ಪೆ ಸಚಿನ್ ನನ್ನ ಬುದ್ಧ ಚಂಟ ಬಾಲಿಕ್ ಪುಣಿ ಸಾಚನ ಅಪ್ಪ ಇಲ್ಲದ ಮಲ್ಪಗಾನ ಹೇ ಗೈಸ್ ಗುಡ್ ಮಾರ್ನಿಂಗ್ ಸೊ ಗೈಸ್ ಕೊಡೆ ಸಚಿನನ್ನೇ ಬಿಸಿ ಇತ್ತೀರು ಆರು ಮೂರನೇ ಬನ್ನಾಗ ಲೇಟ್ ಆದಿತ್ತು ನೀ ಅಂಚ ಜಿತ್ತಿತ್ತೀರ ಅಂಚಾರೆ ನಮಗೆ ಮೀಟಾಯಿರ ಆಯ್ಜಿ ಅಂಡ ಅಲ್ಪ ಸಚಿನನ್ನ ವೈಫ್ ವಿಲ್ಮಕ್ಕ ಬೊಕ ಅಮ್ಮ ಬೊಕ ದೊಡ್ಡ ಬೊಕ ನಾಯಿಲು ಮಾತ ತುಯ ಚೊಂಟನ್ ಬೊಕ ನಮ್ಮ ಲಕ್ಕಿನಿ ಅಂಚನ ಗಾಡಿಲು ಮಾತ ತುಯ ಖುಷಿ ಅನ್ ಸೊ ನೆಕ್ಸ್ಟ್ ಟೈಮ್ ಬನ್ನಾಗ ಊರು ಬಂದಾಗ ಇತ್ತಿರ್ನ ಸಿಕ್ಕ ಓಕೆ ಸೊ ಏನಿದೆ ವೀಡಿಯೋ ಇಷ್ಟ ಆದಿತ್ತು ನೀನು ಲೈಕ್ ಮಾಡಿ ಪ್ಲೀಸ್ ಶೇರ್ ಆನ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆನ್ ಪ್ಲೀಸ್ ಬರೀತಾ ಬೆಳಗ್ಗೆ ಓದಿಸ್ ಬಿಡಲಿ ನಿಖಿಲ್ಲ ಹ್ಯಾಪಿ ಟು ಪ್ಲೇ ನಿಖಿಲ್ಲ ಫ್ಯಾಮಿಲಿ ನಾವು ಹ್ಯಾಪಿ ಇರ್ತೀವಿ ಇಲ್ಲಿ ಅದಕ್ಕೇನೊಂದು ಇಟ್ಸ್ ಮೀ ನಡೆದಿತ್ತು ಸೈನಿಂಗ್ ಆಫ್ ಅಂಟಿಲ್ ನೆಕ್ಸ್ಟ್ ವ್ಲಾಗ್ ಬೈ ಬೈ ಟೇಕ್ ಕೇರ್ ಆ್ಯಂಡ್ ಸಿ ಯು ಇನ್ ದ ನೆಕ್ಸ್ಟ್ ಅಪ್ಕಮಿಂಗ್ ವ್ಲಾಗ್ಸ್ ಗೈಸ್